ಇನ್ನು ಇಲ್ಲಾಡು ಬಾರದಿರಿ ತಗಟ್ಟಿಲ್ಲ ಪೊಂಗರ್ದರಿ ತಗಟ್ಟಿಲ್ಲ ಅವು ರಡ್ಡೆಲ್ಲ ಒಂಜೇ ಬಂದೊಡ್ದು ಆಪಿನಡ್ದು ಹತ್ರ ಅವೇನು ರಡ್ಡೇನು ಒಟ್ಟಿಗೆ ಮಾಲ್ತೊಂದಿಲ್ಲ. ವೆಲ್ಕಮ್ ಟು ಶೆಟ್ಟೀಸ್ ಚಾನಲ್. ಎಂಚೊಲ್ಲರು ಮಾತಾರಲ್ಲ ಇನಿ ನಮ್ಮ ಬಾರದಿರಗಟ್ಟಿ ಬೊಕ್ಕ ಪೊಂಗರ್ದಿರಗಟ್ಟಿ ಮಲ್ಪರ ಪೋಂದುಲ್ಲ ಐಕ್ ಬೋಡಾಯಿನ ಐಟಮ್ ಈತ್ ಒಂದು ನಮ್ಮ ಇಲ್ಲಡೆ ಆತಿನ ಪೊಂಗರ್ದಿರೆ ಒಂದು ಬಾರದಿರೆ ಬೋಡು ಅರ್ಧ ಪಿರದಿನ ತಾರೈ 3/4 ಕಿಲ ಉರ್ಪೆಲರಿ 1/4 ಕಿಲ ಬೊಳಂತರಿ ಬೋಡು ಒಂದು ರಾತ್ರಿಡೆ ನೆನೆತಿದಿ ಬೋಡು ಒಂದು ಈತವನ್ ನಮ್ಮ ಕಡೆಯವರೆ ಪಾಡ್ಗ ತಾರಾಯಿ ಪಾಡೋಂಗಿಲ್ಲ ರುಚಿಗೆ ಬೋಡಾಪಿನ ಉಪ್ಪು ಮಸ್ತ್ ನೀರು ಬಾಡ್ರೆ ಅಲ್ಲಿ ಅಂತೆ ನೀರು ಬಾಡೋದು ಕಡೆಯಲ್ಲಿ ಬಂದ ರೆಡಿ ಆಂಡು ಗೆತ್ತೊಂದು ಮುಂಚೆ ದಪ್ಪ ಅವಳು ನೀರು ಕೈ ಮುರ್ಕೋದು ಜಿಡ ಕೈಟ್ ಪತ್ತೋಡು ಜೊತೆಲು ತಿಂಚ ಪತ್ತವಳು ರೋಲ್ ಮಾಡ್ಕೊಂಡು ಪೂಜೆ ಚೊಂಬುದಾತ ನೀರು ಪಾಡ್ದಲ್ಲಿ ಬೇಯರದಿವ ನನ್ನ ಬೇಯರದಿತ್ತ ಬೇಯರದಿ ಒಂದೊಂದು ಒಂದು ಅರ್ಧ ಗಂಟೆ ಬೇಯೋದು 30 ನಿಮಿಷ ಅರ್ಧ ಗಂಟೆ ಬೇಯ್ತನು ಗಟ್ಟಿ ಲಾಗಿ ಬೇಯ್ತನು. ಹಾಯ್ ನಮಗೆ ಬಾರದಿರಿ ತಗಟ್ಟಿ ಬೊಕ್ಕ ಪೊಂಗಾರ್ದಿರಿ ತಗಟ್ಟಿ ಮಾಲ್ತದ ಯಾಕಡೆ ಮಲ್ಪನಾನಿಗೆ ದೋಜಾಯ ಈತ ತಿನ್ಪಿನ ದೋಜಾಯ ತುಲೆ ಒಂದು ಪೊಂಗಾರ್ದಿರಿ ತಗಟ್ಟಿ ಒಂದು ಬಾರದಿರಿ ತಗಟ್ಟಿ ನೆಕ್ಕಿನಿ ನಮ್ಮ ಏನೇ ತರಕಾರಿ ಸಾಂಬಾರು ಮಾಡೋದಿಲ್ಲ ನೆಕ್ಕ ನಿಜವಾದ ಬಂಗಡೆ ಗಸಿ ಅತಂಡ ಕೋರಿದ ಕೈಪು ಚಿಕನ್ ಮಸಾಲ ಬುಕ್ಕ ಎಟ್ಟಿದ ಕೈಪು ಭಾರಿ ಲಾಯ್ಕ್ ಹಾಕೋಣ ಸೂಪರ್ ನೆಕ್ಕೊಂದು ಕಡೆನಾಗ ತಾರಾಯಿ ಜಾಸ್ತಿ ಪಾಡ್ಯಾರಡ ಮೆತ್ತನ ಮೆತ್ತನ ಹಲ್ವದಲ್ಲ ಗಾತು ಸೋಕಾಪು ಇನ್ನೇನು ನಿಕ್ಲಿಗೆ ಮೆಸೇಜ್ ಕೊಡ್ಪ ಒಯ್ತ ಪಂಡ ತೆಮ್ಮ
ತುಲೆ ತೆಮ್ಮ ಮೀನು ಎರೆಗಳ ಒಲ್ತುಲ ಮರ್ದುಗನತದ ಗುಣ ಆಯ್ಚಿಂದಾಂಡ ಆಯುರ್ವೇದಿಕ್ ಕಾಸ ಸುಧಾ ಕಲ್ಪಂ ಪಂದುಂಡು ತುಲೆ ಉದಾರ್ ತಗೊಂಡ್ಲೆ ಸರಿಯಾದ ಒಂದು ಆಯುರ್ವೇದಿಕ್ ಮೆಡಿಕಲ್ನ ತಿಕ್ಕೊಂಡು ಇಂಗ್ಲೀಷ್ ಮೆಡಿಸಿನ್ ಅಂಗಡಿ ಎಲ್ಲ ತಿಕ್ಕೊಂಡು ಮೆಡಿಕಲ್ ಎಲ್ಲ ತಿಕ್ಕೊಂಡು ಅಣ್ಣ ಒಂದೈತ ವಿಶೇಷ ಏನ ಬಂಡ ನೆಕ್ಕ 200 ರೂಪಾಯಿ ಮುಟ ಉಂಡು ಓಲ್ಲ ಮೆಡಿಕಲ್ ತಿಕ್ಕೊಂಡು ನಿಕುಲು ಏತು ಮರದು ಮಲ್ತದ ತೆಮ್ಮ ಗುಣ ಆಯ್ಚಿಂದಾಂಡ ಒಂದೇನು ಪರಿಹಾರ ಮೂಜಿ 4 ದಿನ ತೊಲೆ ತೆಮ್ಮ ಕಮ್ಮಿ ಆಗ್ಬೋದು ಮುಂದೇನು ಸಾಧಾರಣ ಒಂಜಿ 500 ಜನಕ್ಕೆ ಮಿತ್ತು ರೆಕಮೆಂಡ್ ಮಲ್ದೇನು ಅಕ್ಲೆಗೆ ತೆಮ್ಮ ಕಮ್ಮಿ ಆಗ್ತದೆ ಯಾನ ಎನ್ನ ಲಾಭಕ್ಕೋಸ್ಕರ ಮನ್ಪಿನತ್ತು ಜನಕ್ಲೆಗೊಂದು ಉಪಯೋಗ ಆಗೋಡು ತೆಮ್ಮಗು ಮರ್ದು ಮಲ್ತೊಂದಲ್ಲಿ ಮಸ್ತ್ ಜನ ಕಮ್ಮಿ ಆಪಿಸಿ ಒಂದೆರಡು ಕಮ್ಮಿ ಆಗ್ಬೋದು ಕಮ್ಮಿ ಆಯ್ಬೊಕ್ಕ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಒಕ್ಕಡೆ ಕುಲ್ಲೊಡ್ಚಿ ಬೊಕ್ಕೊಂಜಿ ಇನ್ನಿತ ಐಟಮ್ ತೋಲೆ ಮಲ್ತು ತಿನ್ನಲೆ ಬಂಗಡೆಕಾಯಿ ಪಾತ ಉಂಡ ಕೋರಿದಕಾಯಿ ಒಟ್ಟಿಗೂ ತಿನ್ನಲೆ ತರಕಾರಿ ತಿನ್ಕೊಳಕ್ಲ ದಾಲ್ ಸಾಗಡು ಬಾರಿ ಲಾಯ್ಕ್ ಹಾಕ್ಬಿಡು ದಾಲ್ ಫ್ರೈಟ್ ತರಕಾರಿ ಹೂ ಕೈಪುಲ ಹಾಕ್ಬಿಡು ತಿಂದದ್ದು ತೂಲೆ ರುಚಿ ಆಂಡ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ ಶೆಟ್ಟಿ ಚಾನಲ್ನ ಸಪೋರ್ಟ್ ಮಲ್ಪಲೆ ನಡೆದು ಮುದ ವಿಡಿಯೋಡು ಬಗ್ಗೆ ತಿಕ್ವೆ ಬಾಯ್.